ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಫ್ರೂಟ್ ಸಲಾಡ್ ಎಂಚ ಮಲ್ಪನಂದು ತೂಕ ಒಂದು ಪೇರು ಯೂಸ್ ಮಲ್ತದ್ದು ಮಲ್ತನು ಇತ್ತೆ ಬೆಚ್ಚದ ಟೈಮ್ಡು ಇಂಚ ಫ್ರೂಟ್ ಸಲಾಡ್ ತಂಪು ತಂಪು ಮಲ್ತು ತಿಂದರೆ ಮಸ್ತ್ ಟೇಸ್ಟಿ ಆಪುಂಡು. ಮುಳಿಯಾನು ಅರ್ಧ ಲೀಟರ್ ದಾತು ಪೇರು ದಿತ್ತೊಂದುಲ್ಲೆ ಅದನ್ನೈತೆ ಒಂಜಿ ಬೌಲುಗು ಚಿನ್ನ ಬನ್ನಲೆಗೆ ಪಾಡ್ಲೆ ಇತ್ತೆ ಒಂದು ಬೆಚ್ಚ ಮಲ್ಪರ ದೀಕ ನಮ್ಮ ಬಾಯ್ಲ್ ಆವಡೊಂದು ಪೇರು ಸರಿ ಒಂದಿತ್ತೆ ದೀಕ ಬೆಚ್ಚ ಆನೆ ನಮ್ಮ ಅವು ಬೆಚ್ಚ ಆನೆಟ ನಮ್ಮ ಮೂಲು ಕಸ್ಟರ್ಡ್ ಪೌಡರ್ದ ಪೇಸ್ಟ್ ರೆಡಿ ಮಲ್ಪುಗ ಐಕೆ ಒಂಜಿ ಅರ್ಧ ಕಪ್ ದಾತು ಪೇರು ಮೂಲು ದೆತ್ತದಿತ್ತೆ ಚಪ್ಪೆ ಪೇರು ಪೊಡು ಬೆಚ್ಚಗು ಪಾಡ್ರೆ ಬಲ್ಲಿ ಇತ್ತೆ 2 ಚಮಚೆಯನ್ನು ಕಸ್ಟರ್ಡ್ ಪೌಡರ್ ನಿಕ್ಕ ಪಾಡಿ. ಕಸ್ಟರ್ಡ್ ಪೌಡರ್ ಊಲ ಮಾರ್ಕೆಟೆಡ್ ಶಾಪುಡು ನಿಕ್ಲಿಗೆ ತಿಕ್ಕುಂಡು ಪ್ಯಾಕೆಟೆಡ್ ಅವು ಪತ್ತೊಂದು ಬಲೆ ಅವೆನ್ ನಿಕ್ಲು ಒಯ್ಕಲ ಯೂಸ್ ಮಲ್ಪೊಲಿ ಐಸ್ ಕ್ರೀಮ್ಗೆ ಫ್ರೂಟ್ ಸಲಾಡ್ಗೆ ಪುಡ್ಡಿಂಗ್ಗೆ ಪುರ ಯೂಸ್ ಮಲ್ಪೊಲಿ ಒಂಜಿ ಪ್ಯಾಕೆಟ್ ಮಸ್ತ್ ಬರ್ಪುಂಡು ಐಟ್ ಹೆಚ್ಚ ಯೂಸ್ ಆಪುಂಡು ಐತಾ ಇತ್ತೆ ಒಂದು ಪೇಸ್ಟ್ ರೆಡಿ ಆಂಡು ಮುಲ್ಲ ಮನ ಪೇರ್ಲ ಬೆಚ್ಚ ಆತುಂಡು ತುಲೆ ಬಾಯ್ಲ್ ಆವೊಂದು ಬರೊಂದುಂಡು ಒಂದಿತ್ತೆ ಒಂತೆ ಪೊರ್ತು ಬಾಯ್ಲ್ ಆವಡು ಒಂದಿತ್ತೆ ಸರಿ ಕಲಡ ಆವಡು ಇಜ್ಜಿನ ಅಡಿ ಪತ್ತುಂಡು ಇತ್ತೆ ಪೇರು ಬೆಚ್ಚ ಆಂಡು ನೆಕ್ ನಮ್ಮ ಐತೆ ಸಕ್ಕರೆ ಪಾಡ್ಗ ಮುಲಿಯಾನು 5 ಚಮಚದಾತು ಸಕ್ಕರೆ ಪಾಡೊಂದುಲ್ಲೆ ಹೆಚ್ಚ ಪಾಡ್ನಾಗತ್ತೆ ಇಜ್ಜಿದೆ ಐಬಂಡ ಫ್ರೂಟ್ಸ್ ಆಲ್ರೆಡಿ ಸ್ವೀಟ್ ಇಪ್ಪುಂಡು ಮಸ್ತ್ ಸ್ವೀಟ್ಲ ಎಡ್ಡೆ ಆಪುಜಿ ಐಕೆನ್ ಮೂಲ 5 ಚಮಚ ಪಾಡ್ದೆ ಅವು ಯಾವು ಇತ್ತನಿಕ್ ನಮ್ಮ ಒಂದು ಕಸ್ಟರ್ಡ್ದ ಪೇಸ್ಟ್ ಪಾಡುಡು ಫಸ್ಟ್ ಕೊಂತೆ ಪಾಡ್ದು ಇಂಚ ಕಲಡಗ ಬೊಕ್ಕೈತೆ ಒರಿನವಂತೆ ಪಾಡುಡು ದೆನ್ ಪಾಡಿ ಬೊಕ್ಕ ಇಂಚ ಕಲಡ ಒಂದು ಎಪ್ಪೊಡು ದಯಪಂಡವು ದಪ್ಪ ಒಂದು ಪೋಪುಂಡು ತುಲೆ ಇಂಚೆ ಕಾಳು ಹಿಡಾವುಡು ಒಂದಲ್ಲೈತೆ ದಪ್ಪ ದಪ್ಪ ಒಂದು ಪೋಪುಂಡು ಈತ ದಪ್ಪ ಅಂದುಲೆ ಒಂದು ದಪ್ಪ ಅನ್ನಗಿತ್ತೆ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ ಈಜಿನ ಬೊಕ್ಕಲ ಜಾಸ್ತಿ ಗಟ್ಟಿ ಆಪುಂಡು ಈತ ದಪ್ಪ ಯಾವು ಕರೆಕ್ಟ್ ಉಂಡು ಒಂದೆತ ಕನ್ಸಿಸ್ಟೆನ್ಸಿ ಫ್ರೂಟ್ ಸಲಾಡ್ಗೆ ಇತ್ತೆ ನಮ್ಮ ಒಂದೇನು ಒಂಜಿ ಬೌಲ್ಗೆ ಪಾಡ್ದು ಚಪ್ಪೆ ಅವರ ದಿಕ್ಕ ದಯಪಂಡ ಫ್ರೂಟ್ಸ್ ಪಾಡ್ನಾಗ ಅವು ಮಸ್ತ್ ಬೆಚ್ಚೆಪ್ಪರೆ ಬಲ್ಲಿ ಬೆಚ್ಚಗೂ ಫ್ರೂಟ್ಸ್ ಪಾಡ್ರೆ ಬಲ್ಲಿ ಇತ್ತೆ ಮೂಲ ಫ್ರೂಟ್ಸ್ ದತ್ತೊಂದೇನು 4 ಟೈಪ್ದ ಒಂದೇನು ನಮ್ಮ ಕಟ್ ಮಲ್ಪುಗ ಒಂದು ಸ್ವೀಟ್ ಮೆಲನ್ ಒಂದು ಕುಕ್ಕು ದಾಳಿಂಬೆ ಪಿಯರ್ಸ್ ಬೊಕ್ಕ ಆ್ಯಪಲ್ ದೆತೊಂದೇನು ನಾನು ಕಿನ್ನೆ ಕಟ್ಟು ಮಲ್ತದೆ ತೊಂದೆ ನಿಕ್ಲಡ ಓ ಫ್ರೂಟ್ಸ್ ಉಂಡು ಅವೇನು ಪಾಡಲಿ 2-3 ಬಗೆಲ್ಲ ಪಾಡಲಿ 2 ಬಗೆ ಎತ್ತಂಡು ಅವಲ ಯಾವು ಒಂದೇನು ಪೂರ ನಮ್ಮ ಒಂದಕ್ಕೆ ಪಾಡ್ಗ ಖಾಲಿ ಕಿತ್ತಳೆ ಮುಸುಂಬಿ ಅವು ಟೈಪ್ದ ಪುರ ಪಾಡ್ರೆ ಬಲ್ಲಿ ದಯಪಂಡ ಅವು ಪುಲಿ ಇಪ್ಪುಂಡು ಬಾಕಿ ಓ ಫ್ರೂಟೆಲ್ಲ ನಿಕ್ಕಲು ಪಾಡಲಿ ಗ್ರೇಪ್ಸ್ ಪಾಂಡಲ ಎಡ್ಡೆ ಆಪುಂಡು ದ್ರಾಕ್ಷಿ ಕಪ್ಪುದ ಇಚ್ಚಿಂಡ ಗ್ರೀನ್ದ ಮಸ್ತ್ ಲಾಯ್ಕ್ ತೋಜುಂಡು ಅವು ಈಜಿನ ಪರ್ಂದಿಲ್ಲ ಪಾಡುಲಿ ಯಾನ್ ಮೂಲ ಪರ್ಂದಿತ್ತು ಜಾನ್ ಪಾಡ್ದಜಿ ಇತ್ತೆ ಒಂದು ಫ್ರೂಟ್ಸ್ ಪೂರ ಪಾಡಿ ಬೊಕ್ಕ ಲಾಯ್ಕಡು ಇಂಚ ಮಿಕ್ಸ್ ಮಲ್ಪೊಡು ತೂಲೆ ಈತ ದಪ್ಪ ಮಸ್ತ್ ತೆಲ್ಪುಲ ಎಪ್ಪರೆ ಬಲ್ಲೆ ಎಡ್ಡೆ ಆಪುಜಿ ಅಂಚಾದು ಅಲ್ಲ ಈತ ದಪ್ಪ ಎಪ್ಪೊಡು ಕರೆಕ್ಟ್ ಒಂದು ಹದ್ದು ಇತ್ತೆ ಒಂದೇನು ನಮ್ಮ 1-2 ಗಂಟೆ ಮುಟ್ಟ ಫ್ರಿಜ್ ಹಿಡ್ದು ಇವ್ಬೋಡು ಚಪ್ಪೆ ಅವರೆ ಆಂಡ್ ಇತ್ತೆ 1 ಗಂಟೆ ಅಂದಿಯೇ ಇತ್ತೆ ಒಂದೇನು ಪಿದೆದೆತ್ತೇನು ತುಲೆ ಮಸ್ತ್ ತಂಪು ತಂಪು ಉಂಡು ದನಿತ ಒಂಚೂರು ಮಿಕ್ಸ್ ಮಲ್ತದು ನಮ್ಮತ್ತೆ ಸರ್ವಿಂಗ್ ಬೌಲ್ಗೆ ಪಾಡ್ಗ ನಾನು ಸರ್ವ್ ಮಲ್ತಂದುಲ್ಲೆ ಇತ್ತೆ ಮುಂದಕ್ಕೆ ಪಾಡ್ದಾಂಡು ರೆಡಿ ಆಂಡು ತನಕ ಒಂಚೂರು ಮಿತ್ತಡ್ದು ಡ್ರೈ ಫ್ರೂಟ್ಸ್ ಏನು ಪಾಡೊಂದುಲ್ಲೆ ಒಂದು ಆಪ್ಷನಲ್ ಇತ್ತಂಡ ಮಾತ್ರ ಪಾಡೋಲಿ ಪಾಡ್ದಿರಲ್ಲ ದಾಲ ಆಪುಜಿ ಪಾಂಡ ಒಂಚೂರು ಬಾಯಿಗೆ ತಿಕ್ಕನಾಗ ಅಗ್ಗೆರೆ ಎಡ್ಡೆ ಹಾಪುಂಡು ತಿನ್ನಾಗ ಇದು ಶೋಕ್ ತೋಜರೆ ಪಾಡ್ನಾತೆ ತಂಪು ತಂಪಾಯಿನ ಫ್ರೂಟ್ ಸಲಾಡ್ ರೆಡಿ ಆತಂಡು ಅವಲೈತೆ ಬೆಚ್ಚದ ಅರೆಗಲದ ಪೊರ್ತುಗು ಒಂದು ಭಾರಿ ಟೇಸ್ಟಿ ಆಪುಂಡು ಭಾರಿ ಲಾಯ್ಕ್ ಆಪುಂಡು ಜೋಕ್ಲಿಗಂತೂ ಮಸ್ತ್ ಇಷ್ಟ ಆಪುಂಡು ಐಸ್ ಕ್ರೀಮ್ ದಲೆಕನೆ ತಿನ್ಪೆರಕುಲು ಫ್ರೆಂಡ್ಸ್ ಮಲ್ತು ತೂಲೆ ನಿಕ್ಲಿಗೆ ಎನ್ನ ಚಾನೆಲ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.